ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಅಂತ ಚಲೋ ಮಾತಿರಲ್ಲ. ಸೊ ಫ್ರೆಂಡ್ಸ್, ಈ ವರ್ಷದ ಲಾಸ್ಟ್ ವೀಡಿಯೋ ಒಂದು ಸೊ ವೀಡಿಯೋ ಓಲ್ ಎಡಿಟ್ ಮಲ್ಪೆ ರಾವಂದಿಜ್ಜಿ ಚೂರು ಬಿಸಿ ಇಪ್ಪು ನಡೆದಾದು. ಸೊ ಎಲ್ಲೆಡು ಬೊಕ್ಕ ತೋಡ್ದಾದ ಆಪುಂಡು ಬಂದು ಎಂಚ ಆಪುಂಡು ವೀಡಿಯೋ ಮಲ್ಪೆರ ಆಪುಂಡು ಹೆಚ್ಚ ಬಂದು. ಸೊ ಒಂಚೂರು ಬ್ಯಾಕ್ಗ್ರೌಂಡ್ ನಾಯ್ಸ್ ಉಂಡು, ಸಾರಿ ಫಾರ್ ದ್ಯಾಟ್. ಆ್ಯಂಡ್ ಅಟ್ಲೀಸ್ಟ್ ಈ ಒಂಜಿ ಎಲ್ಲೆ ವೀಡಿಯೋಲ್ಲ ಇಪ್ಪಟ್ಟು ಬಂದು ವೀಡಿಯೋ ಮಲ್ತೊಂದುಲ್ಲೆ ಜಸ್ಟ್ ಇತ್ತನ್ನು ಶಾಪರ್ದು ಬತ್ತನಾತೆ. ಆ್ಯಂಡ್ 2024 ಇನಿಕ್ಕೆ ಎಂಡ ಒಂದೊಂದು ಎಲ್ಲೆಡ್ ಬೊಕ್ಕ 2025. ಸೊ ಖುಷಿ ಉಂಡು ಹೊಸ ವರ್ಷ ಬರ್ಪುನ ಎಲ್ಲ ಎಕ್ಸೈಟ್ ಆದುಲ್ಲೆ. ಸೊ ನೆಕ್ಸ್ಟ್ ಇಯರ್ ಎಂಚ ಇಪ್ಪುಂಡು ಬಂದು ಈ ವರ್ಷ ಎಂಕ್ ಎಂಚ ಎತ್ತನ್ ಪಂಡ ಐ ಆಮ್ ವೆರಿ ಹ್ಯಾಪಿ, ಐ ಆಮ್ ವೆರಿ ಗ್ಲ್ಯಾಡ್, ಐ ಆಮ್ ವೆರಿ ಬ್ಲೆಸ್ಡ್ ಪನೊಲಿ ದಯಪಂಡ ಈ ವರ್ಷ ಕಶಿನ್ ಪುಟ್ಟದೆ 2024 ಫೆಬ್ರವರಿ. ಸೊ ಅಂಚದು ಎಂಕ ಮಸ್ತ್ ಸ್ಪೆಷಲ್, ಮಸ್ತ್ ಒಂಜಿ ಖುಷಿತ್ತ ವಿಷಯ ಅಂತ ಪನೊಳ್ಳಿ ಈ ವರ್ಷಡ್. ಸೊ ಅಂಚನೆ ಬೇಜಾರ್ದ ವಿಷಯ ಎಲ್ಲ ಉಂಡು, ಅಪ್ಸ್ ಆ್ಯಂಡ್ ಡೌನ್ಸ್ ಪ್ರತಿಯೊರಿನ ಲೈಫ್ ಇಪ್ಪುಂಡು. ಸೊ ಏತು ಖುಷಿ ಉಂಡು ಅದೇ ಬೇಜಾರ್ದ ಸಂಗತಿಲಿ ಈ ವರ್ಷ ಇತ್ತಂಡೆ. ಸೊ ಬೇಜಾರಾಗಿ ನಾವು ಬುಡ್ಚಿ ಖುಷಿತೇನು ಮಾತ್ರ ಶೇರ್ ಮಾಡ್ತಂದೆ. ಸೊ ಅಂಚದು ಮಸ್ತ್ ಮೆಮೊರೀಸ್ ಇತ್ತಂಡು. ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತಿಪ್ಪು, ಫಂಕ್ಷನ್ಸ್ ಕಶ್ವಿನ ಕಂಪ್ಲೀಟ್ ಕಶ್ವಿನ್ಗೆ ಈ ವರ್ಷ ಫುಲ್ ಟೈಮ್ ಆಗಿ ಕೊರತೆ. ಸೊ ಇಂಚ ಮಾತ್ರ ಜಾಸ್ತಿ ದಾಲ ಈ ವರ್ಷ ಅಡ್ವೆಂಚರಸ್ ಒಂದು ದಾಲ ಇಜ್ಜಾಂಡೆ. ಸೊ ಅಂಚ ಮಾತಿತ್ತು ನನ್ನ ಲೈಫ್ ಫುಡ್ ಇಯರ್. ಬಟ್ ಖುಷಿ ಉಂಡು ಎಂಕ್, ಬ್ಲೆಸ್ಡ್ ಫೀಲಿಂಗ್ ಉಂಡು 2024. ಸೊ ಅಂಚನೆ 2025 ಎಲ್ಲ ಹೋಪ್ ಉಂಡು, ಮಸ್ತ್ ಪ್ಲ್ಯಾನ್ಸ್ ಉಂಡು 2025 ಎಕ್ಸ್ಪೆಕ್ಟೇಷನ್ ಉಂಡು ಮಾತಲ್ಲ ಉಂಡು 2025. ಐತೊಟ್ಟಿಗೆ ಕಾರ್ಲ ಇತ್ತೊತ್ತಿ ನಮ್ಮ ಪರ್ಚೇಸ್ ಮಲ್ತ. ಸೊ ಮಿಸ್ ಆದಿತ್ತಂಡು, ಮಸ್ತ್ ವರ್ಷದ ನಮ್ಮ ಒಂಜಿ ಡ್ರೀಮ್ ಆದಿತ್ತಂಡು ಕಾರ್ ಗೆತ್ತೊಂಡು ನಾವು. ಆ್ಯಂಡ್ ಈ ವರ್ಷ ಸೊ ಕಾರ್ಲ ಗೆತ್ತೊಂಡ. ಸೊ ಅವಳು ಒಂಜಿ ಗುಡ್ ನ್ಯೂಸ್ ಬಟ್ ಆಯ್ತಾ ನಲ್ಲ EMI ಉಂಡು ಅವು ನನ್ನೊಂಜಿ ಚಾಪ್ಟರ್. ಸೊ ಅಂಚದು ಈ ವರ್ಷ ವೆರಿ ಸ್ಪೆಷಲ್ ಆದಿತ್ತಂಡು. ಆ್ಯಂಡ್ ನೆಕ್ಸ್ಟ್ ಇಯರ್ ನನ್ನಡ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಂಡು. ಮಾತ ಎಡ್ಡೆ ಆವಡಂದೆ ಹೋಪ್ ಉಂಡು, ಮಾತಲ್ಲ ಎಡ್ಡೆ ಆವಡ್ ಬಂದು ಲೈಫ್ಡು ಒಂದೊಂದೇ ಸ್ಟೆಪ್ ದಿಯೊಂದುಲ್ಲ. ಸೊ ಅಂಚ ನೆಕ್ಸ್ಟ್ ಇಯರ್ಲ ಮಿತ್ತು ಪೋಪುನಂಚು ನಾವು ಯಶಸ್ಸು ದೇವರು ಕೊರಡು ಪಂದು ಯಾನ್ ಕೇಳೋನ್ವೆ. ಸೊ ಅಂಚದೇನ ಯೂಟ್ಯೂಬ್ ಫ್ಯಾಮಿಲಿಲ ಗ್ರೋ ಆವಡು, ಯೂಟ್ಯೂಬ್ಗೆಲ್ಲ ಟೈಮ್ ಕೊರ್ರ ಒಂದು ಇಜ್ಜಿ ಇಲ್ಲ ತೂಕದ ದಾದಾನ್ಲ ಪ್ಲ್ಯಾನ್ ಪಾಡೋಡು. ಸೊ ಅಂಚ ನಿಕ್ಲೆಲ್ಲ ನೆಕ್ಸ್ಟ್ ಇಯರ್ ಎಲ್ಲೆಡ್ ಬೊಕ್ಕ ಹೊಸ ವರ್ಷ ಬರೋದುಂಡು ಮಾತಾರೆಗ್ಲ ಎಡ್ಡೆ ಆವಡ್. ಹ್ಯಾಪಿ ನ್ಯೂ ಇಯರ್ ಅಂತ ಪನ್ನೋದು ಎಂಡ್ ಆಫ್ ದಿಸ್ ವ್ಲಾಗ್. ಆ್ಯಂಡ್ ದಿಸ್ ಈಸ್ ದ ಲಾಸ್ಟ್ ವ್ಲಾಗ್ ಆಫ್ 2024. ಸೊ 2025 ಬೊಕ್ಕ ಮಾತಾರೆಗ್ಲ ಎಡ್ಡೆ ಆವಡು, ನಿಕ್ಲೆ ನಚಿನ ಕಾರ್ಯ ಮಾತಾವಡು. ಅಂಚನೆ 2024ಲ ಯಾನ ಬಂದಿತ್ತೆ ನಮ್ಮ ಮಲ್ರಾಯ ಜೇರಡ್ ನೇಮ ಮಾತಾದಿತ್ತಂಡು. ಸೊ ಅವು ಮಸ್ತ್ ಸ್ಪೆಷಲ್, ಮಸ್ತ್ ಖುಷಿ ಆಯ್ನಂಚಿನ ವಿಷಯ. ಸೊ ಅವಲ ಈ ವರ್ಷನೇ ತಿಕ್ಕು ನಾವು ನಮ್ಮ ಭಾಗ್ಯ ಅಂಚ ಮಾತ್ರ ಮಸ್ತ್ ಸ್ಪೆಷಲ್ ಈವೆಂಟ್ಸ್ ಇತ್ತಂಡು. ಕೆಲವೆನ ಬರತ್ತ ವ್ಲಾಗ್ಸ್ ಮಾತ್ರ ಉಂಡು ಆ್ಯಂಡ್ ಎಡಿಟ್ ಮನ್ಪೆರೆ ಟೈಮ್ ಇಜ್ಜಾಂಡು ತುಕ್ಕ ಆಂಡೈನ್ ಪಾಡೊಂದು ಪೋಪೆ. ಸೊ ಅಂತ ಪಣೊಂದು ಅಲ್ಲ ಎಂಡ್ ಆಫ್ ದಿಸ್ ವ್ಲಾಗ್ ಒಂದು ಎಲ್ಲ ಟಾಕ್ ನಿಕ್ಲೊಟ್ಟಿಗೆ. ಸೊ ಐಲ್ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಬೈ ಬೈ, ಟೇಕ್ ಕೇರ್.